ಬಂದುಲೆ ಸೊಲ್ಮೆಲು ಮಾತೆರೆಗ್ಲ ಇನಿ ನಮ್ಮ ಕುಕ್ಕುದು ಉಪ್ಪಡು ಪಾಡ್ಗ ಕುಕ್ಕುನು ಕೋಡೆ ಉಪ್ಪುಡು ಪಾಡ್ದೀತ ಇನ್ನೇನು ನಿಕ್ಕಲು ವ್ಲಾಗ್ ಚಾನಲ್ ತೂತಾರೆ ಇತ್ತೆಂದೆಕ್ ಮಸಾಲೆನ ಕಡೆದು ಪಾಡೋಡು ಮೂಲಿತ್ತೆ 1 kg ಕುಕ್ಕುಡು ಒಂಜಿ ಅರ್ಧ ಬಸಿ ತಲ್ಲಿ ಪಾರ್ದಿತ್ತಂಡು ಉಪ್ಪು ನೀರುಡು ಪಾರ್ದಿತ್ತಂಡು ಅರ್ಧ kg ಕುಕ್ಕುದಾತ ಮೂಲು ಉಪ್ಪಡುಗು ದೀತಂಡು ಇತ್ತೆ ಅರ್ಧ kg ಕುಕ್ಕುಗು ಮೂಲು 25 ಉದ್ದ ಮುಂಚಿ ಅಂಚನೆ 10 ಕುದ್ದೆ ಮುಂಚಿದ ತೊಂದೆ 25 ಮುಂಚಿಗೂ 25 ಗ್ರಾಮ್ ಸಾಸಿವೆ ಅಂಚನೆ ಒಂಜಿ ಹದಾತ ಬೆಳ್ಳುಳ್ಳಿ ಒಂಚೂರು ಬೇಸೊಪ್ಪು ಇಂದೆನು ಬೊಕ್ಕ ಕಟ್ ಮನ್ಪೆರುಂಡು ಚೋಲ್ದೆತ್ತದು ಬೇಸೊಪ್ಪವು ಒಗ್ಗರಣೆಗೆ ಇತ್ತೆನೆಕ್ ಮಸಾಲೆ ಉಪ್ಪಡು ನಮಕ್ ಲಾಂಗ್ ಟೈಮ್ ಬರೋಡಾಂಡ ಇತ್ತಂದು ಒಂತೆ ಮಲ್ಪನರ್ದ ಹತ್ರ ಅನ್ಬೇಕಪ್ಪ ಗೆಲ್ಡು ಇಲ್ಲಡಿ ಪೂಜಿ ಅಂಚಾರ್ದ ಹತ್ರ ನಿತ್ತೆ ಇನ್ಸ್ಟಂಟ್ ಅದು ಮಲ್ಪೆ ಇಜಿನ ನಮ್ಮ ಲಾಂಗ್ ಟೈಮ್ ಬರೋಡಾಂಡ ಇನ್ನೇನು ಪೂರ ಒಂಜಿ ದೊಂಬುಗು ಪಾಡೋಡು ಕಾಂಡೆ ಒಂಜಿ 10 ಗಂಟೆದು ಬೊಕ್ಕದ್ದು 3 ಗಂಟೆದು ಲೈದ ದೊಂಬುಗು ಇನ್ನೇನು ಪಾಡೋಡು 3 ಗಂಟೆದು ಲೈದ ಎಪ್ಪೋಡು ಒಂಜಿ ದಾದಾಳೊಂಜಿ ತಡಪೆ ಅತ್ತೆ ತಡಪೆ ತೇರ್ನಲ್ಲಿ ಅಡ್ಲಿಜ್ಜಿ ದಾದಾಳೊಂಜಿ ಬಾಜಾರಡೊಂಜಿ ಕುಂಟು ಪಾಡ್ದು ಪಾಡೋಡು ಡೈರೆಕ್ಟ್ ಬಾಜಾರಡತ್ತು ಕುಂಟು ಪಾಡ್ದು ಇನ್ನೇನು ಮಾತೆ ನುಂಗೆರೆ ಪಾಡೋಡು ಇತ್ತೇನು ಪಾಡುನ ಸಾಮಾನ್ಲ ಬೊಕ್ಕ ಈ ಬೆಳ್ಳುಳ್ಳಿಲ್ಲ ಪೂರ ನುಂಗೆರೆ ಪಾಡೋಡು ಅಪ್ಪಗ ಲಾಂಗ್ ಟೈಮ್ ಉಪ್ಪಾಡು ದಾಲ್ ಆಪುಜಿ ಸಾಮಾನ್ ಪಾಡ್ಗ 25 ಗ್ರಾಮ್ ಸಾಸಿವೆ ಪಂಡ್ಯಾನು 25 ಉದ್ದ ಮುಂಚಿ 10 ಕುದ್ದೆ ಮುಂಚಿ ಅಂಚನೆ 1 ಸ್ಪೂನ್ ಜೀರಿಗೆ ಬೊಕ ನಮಕ್ ಒಂದು ಉದ್ದ ಮುಂಚುಡು ಅರೆಪಾಪುನು ಖಾರ ಆಪುಜಿ ಒಂಜಿ ಸ್ಪೂನ್ ದಾತು 1 ಸ್ಪೂನ್ ನಿಲಿಕ್ಕೆ ಬೊಡ್ಚಿ ಈತ್ ಫುಲ್ ಆಪುನಾತ್ ನಿಲಿಕ್ಕೆ ಬಂಡಿಂಚ ಕುತ್ತಾತ್ ಈತ್ ಎಡ್ಡೆ ಮುಂಚಿ ಅಂಚೆನೆ ಒಂಜಿ 1/4 ಚಮಚ ಮೆತ್ತೆ 1/4 ಚಮಚ ಒಂಜಿ 1/4 ಚಮಚ ಮಂಜಲ್ 1/4 ಚಮಚ ಮೂಲು ಉಪ್ಪಡ್ ನಮಕ್ ಫ್ಲೇವರ್ ಕೊರ್ಪುನೆ ಇಂಗ್ ಗಟ್ಟಿ ಇಂಗಿತ್ತಂಡ ಹೆಡ್ಡ ಬೊಕ್ಕಲ ಪರಿಮಳ ಜಾಸ್ತಿ ಈ ಪೊಡಿ ಇಂಗರ್ದಲ ಗಟ್ಟಿ ಇಂಗಾಂಡ ಒಂಜಿ ಈತ್ ಮಲ್ಲ ಇಂಗ್ ಪಾಡೋನು ಈತ್ ಮಲ್ಲ ದೀತ ಪೊಡಿ ಇಂಗ ಆಯ್ನೆಡ್ದಾದ್ರೆ ಆನಂದೇನೊಂಜಿ 1 ಸ್ಪೂನ್ ದಾತ್ ಪಾಡ್ವೆ ಒಂಜಿ ಸ್ಪೂನ್ ಮಲ್ಲೊಂಡು ಫುಲ್ ಪಾಡ್ದಿಜಿ ಈತ್ 3/4 ಸ್ಪೂನ್ ಅವು ಬರ್ತಿ ಮೆಜರ್ಮೆಂಟ್ ಕರೆಕ್ಟ್ ಪಂಡೊಂಜಿ 3/4 ಸ್ಪೂನ್ ಅವು ಇಂಗ್ ಈತೆನಿತ್ತೆಂದಿನ ದಾಸೆ ಮಿನ್ನೆತ್ತೊಟ್ಟಿಗೆ ಗ್ರೈಂಡ್ ಮನ್ಪೆರೆ ಬಲ್ಲಿ ದಾಸೆ ಮೀನು ದಿವೋಡು ಬೊಕ್ಕ ಈತೆನು ಗ್ರೈಂಡ್ ಮನ್ಪೊಡಿತ್ತೆ ಯಾನೊಂದು ಒಂತೆ ಐನೆಡ್ದು ತೆನೇನು ಮಿಕ್ಸಿಡೇನು ಮನ್ಪೆ ಬೊಕ್ಕ ದಾದ ಪಂಡ ಮಸ್ತ್ ಸಣ್ಣ ಎರೆ ಬಲ್ಲಿ ಮುಂಚಿ ಒಂತೆ ಪೊಡಿ ತರಿ ಉಪ್ಪೊಡು ಫುಲ್ಲು ನೈಸ್ ಸಣ್ಣ ಎರೆ ಬಲ್ಲಿ ನಮ್ಮ ಕಜಿಪು ಗಾಯ್ಲಕ್ಕ ಯಾನಿತ್ತೆಂದೇನು ಪೂರ ಮಿಕ್ಸಿಡೇ ಪಾಡೋನುವೆ ಮೂಲೊಂದು ಈತ್ ಪೊಡಿ ಆಂಡ್ ನಾನೊಂಚೂರು ನೀರು ಮೈತದ ಒಂಚೂರು ಗ್ರೈಂಡ್ ಮನ್ಪುಗ ನೀರು ಇಂದೆಕ್ ಬೆಚ್ಚಾದ ಚೌಲಿ ಆಯ್ತಿನ ನೀರು ಮೈಪೊಡು ಚೌಲಿ ನೀರು ಹತ್ತು ಬೆಚ್ಚ ನೀರ್ಲತ್ತು ಚೂರೆ ನೀರು ಮೈತದ ಕಡೆ ಹೊಡೆದಾಯ ಪಂಡ ಇಂದೆಟ್ಲ ನೀರು ಉಪ್ಪುಂಡ ಐಕ್ ಇತ್ತ ಈತ್ ಸಣ್ಣ ನಗ ಈ ಸಾಸಿವೆನ್ ಪಾರ್ದು ಒಂತೆ ಸಣ್ಣ ಮಲ್ಪೊಡು ಈತ್ ಸಣ್ಣ ಐನ ಯಾವು ಸಾಸಿವಿಂಚನೆ ರಡಡ್ಡೆ ತುಂಡಾವಡು ಜಾಸ್ತಿ ಇಂದಾಯರ ಬಲ್ಲಿ ಸಣ್ಣ ಆಯರ ಬಲ್ಲಿ ಇಂಚನೆ ನನ ಇತ್ತೆಂದೇನು ಈ ಬೆಳ್ಳುಳ್ಳಿನ ಮಲ್ಲ ಇತ್ತಿನೇನು ತುಂಡು ಮಂತದ ಇಂಚ ಚೋಲ್ದೆಪ್ಪೊಡು ಇಲ್ಲೆಲ್ಲಿ ಎತ್ತಿನ ಇಡೀ ಎಪ್ಪಡು ಮಸ್ತ್ ಟೈಮ್ ಬರೋಡಾಂಡ
ಈ ನೀರಿನ ಪಾಡ್ರದಲ್ಲಿ ನೀರಿಂದ ಎಪ್ಪೋಡು ಈಜಿನ ಉಪ್ಪಡು ಬೇಗ ಹಾಳಾಪುಡು ಮಸ್ತ್ ಟೈಮ್ ಬೋಡಂದ ನೆನ್ನ ಈ ತೊಂಚೂರು ಕುಕ್ಕುದಲ್ಲ ಮಸ್ತ್ ಟೈಮ್ ಉಪ್ಪಂದು ಅದಕ್ಕೆ ಪಾಡುವೆ ಒಂದು ಡಬ್ಬಡ್ ಜಿಂಜಾನಗಲ ಅಂಚನೆ ಫುಲ್ ಜಿಂಜಾರ ಬಲ್ಲಿ ಒಂಜಿ ಮುಕ್ಕಾಲು ಜಿಂಜ ಉಡ್ದಾಯ ಪಂಡ ಉಪ್ಪು ನೀರು ಪೂರ ಜತ್ತು ಪೋಪುಂಡು ಫುಲ್ ಆಂಡ ಬೊಕ ಸುಕ್ಕದಲ ಕಾಪುಂಡು ಉಪ್ಪಾಡು ಇಂಚ ಗಸಿ ಗಸಿ ಇಪ್ಪುಜಿ ಪೂರ ನೀರು ಪೋಪುಂಡು ಇತ್ತೆ ನಾನೊಂಜಿ ಒಗ್ಗರಣೆ ರೆಡಿ ಮಲ್ಪುಡು ಒಗ್ಗರಣೆ ರೆಡಿ ಮಲ್ಪುಡು ಈ ಬೆಳ್ಳುಳ್ಳಿಲ ಇಂದಕ್ಕೆ ಪಾಡ್ದು ಬಿಡ್ಪುನು ಇತ್ತೆ ಉಪ್ಪು ಸುರುಕ್ಕೆ ಕಡಕ್ ಪಾಡ್ದಿತ್ತಂಡ ಇತ್ತೆ ಉಪ್ಪು ಪಾಡೋಡು ಇಜ್ಜಿ ಉಪ್ಪುದ ಕಸ ಇತ್ತಂಡ ಇಜ್ಜಿಂಡ ಇತ್ತೆ ತೂದು ಉಪ್ಪು ಪಾಡೋಡು ಇದು ಕರೆಕ್ಟ್ ಉಂಡು ಗಸಿಕ್ಲ ಏನು ಆತು ಉಪ್ಪು ಪಾಡ್ದೆ ಕೋಡೆ ಅಂಚದಿಂಕಿತ್ತೆ ಉಪ್ಪು ಪಾಡೋಡು ಇಜ್ಜಿ ನಾನೊಂಜಿ ಒಗ್ಗರಣೆಗೆ ಮುಲು ಬೇಸೊಪ್ಪು ದೀತೆ ನಾನೊಂಜಿ ಇಂಚಿನ ಟೇಬಲ್ ಸ್ಪೂನ್ ಆಂಡ ಒಂಜಿ ಮುಕ್ಕಾಲು ಸ್ಪೂನು ನಮ್ಮ ಟೀ ಸ್ಪೂನ್ ಆಂಡ ಒಂಜಿ 3 ಸ್ಪೂನ್ ದಾತು ಒಗ್ಗರಣೆಗೆ ಸಾಸೆಮಿ ಬೊಕ್ಕ ಬೇಸೊಪ್ಪು ಇತ್ತೆ ಅರ್ಧ ಕೆಜಿದ ಉಪ್ಪಡಂಡ ಒಂಜಿ 50 ಗ್ರಾಮ್ಸ್ ದಾತು ಎಣ್ಣೆ 1 kg ಆಂಡ ಒಂಜಿ 100 ಗ್ರಾಮ್ಸ್ ದಾತು ಎಣ್ಣೆ ಪಾಡೋಡು ಎಣ್ಣೆ ಊರ್ದ ತಾರದೆಣ್ಣೆ ಇಲ್ಲಡೆ ಮಲ್ತಿನ ತಾರದೆಣ್ಣೆ ಅಂಡ ಎಡ್ಡೆ ಅತ್ತುಂಡ ಎನ್ಮೆದೆಣ್ಣೆ ಇತ್ತೆ ಮೂಲು ಎಣ್ಣೆ ಕಾಯಿನಾಗ ಈ ಸಾಸಿವೆನು ಪಾಡುನು ಸಾಸಿವೆ ಪುಡವೋಡು ಓಕೆ ತುಯ್ಯರತ ಉಪ್ಪಡ್ ರೆಸಿಪಿ ಎಂಚ ಆತುಂಡು ಪಂದ್ ಕಮೆಂಟ್ ಮನ್ಪರೆ ಮನ ಪೊಡ್ಚಿ ಕುಕ್ಕುದ ಸೀಸನ್ ಸುರ ಆತುಂಡು ನಿಕುಲ್ಲೊಂಜಿ 4 ಕುಕ್ಕು ಕಂತದ ಉಪ್ಪಡ್ ಪಾಡ್ದೆ ಬುಡ್ಲೆ ಓಕೆ ನನೊಂಜಿ ಹೊಸ ರೆಸಿಪಿದೊಟ್ಟಿಗೆ ತಿಕ್ಕಗ ಅಡೆಮುಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್ ಬಿ ಹ್ಯಾಪಿ.